ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ಎಂಜಲ್ಲರ್ ಮತ್ತೆ ಅನಂತ ಸಖತ್ತಾದ ನಿಗಳು ಸಖತ್ತಾದ ಉಪ್ಪರ್ ಬಂದೆ ಅಂತೆ. ಓಕೆ ಇನ್ನಿತ ವಿಡಿಯೋ ಏನು ಬಂದಾಗ ಅಂಚಿತಂದಲ್ಲ ವಿಡಿಯೋ ಇಜ್ಜಿ ಜಸ್ಟ್ ಒಂಜಿ ಇನ್ಫಾರ್ಮೇಷನ್ ವಿಡಿಯೋ ಎಡ್ದು ಒಂಜಿ ಇತ್ತೆ ಒಂಜಿ ಫ್ಲಾಗ್ ಮತ್ತೊಂದು ಮಲ್ತು ಬತ್ತೀನಿ ನೆಲ್ಲ ತೂಲೆ. ಓಕೆ ಹತ್ರ ಒಂದು ವಿಡಿಯೋನ ಅಪ್ಲೋಡು ಸ್ವತಂತ್ರ ಹೊಡೆದು ಬಕ್ಕನೆ ಮಲ್ಪೆ ಅಂಡಲ ಒಂಜಿ ತೋಪಾಯಿ ಮುಂಚೆನೆ ಒಂದು ವಿಡಿಯೋ ಏನಪ್ಪ ಅಂದಾಗ ನಮ್ಮ ಇತ್ತೆ ಮುದೇಲು ಮತ ಪಾಡುವ ತರಕಾರಿಲೆಗ್. ಓಕೆ ಮುದೇಲು ಪಾಡಿನ ನೇರ ಬಂದಾಗ ಗೊಬ್ಬರ ಒಂದು ಮತ ಪಾಡುವ ಅವು ಜಾಸ್ತಿ ಅಂಡ ಏನ ಇಫೆಕ್ಟ್ ಆಪುಡು ಪಂಡ ಅನುಕೂಲ ಎಂಚಪ್ಪುಂಡು ಅಂಚನೆ ಅನಾನುಕೂಲ ಪನ್ಪೇರು ಪಂಡ ಐಟ್ ಆಪುನ ಸೈಡ್ ಇಫೆಕ್ಟ್ ಏನ ಒಂದು ಮಲ್ಲ ಎಕ್ಸಾಂಪಲ್ ಮೂಲೆ ಉಂಡು ನಿಕುಲು ತೂವೊಲಿ ಏತುಲ ಆಯ್ಕಡೆ ಬೆಂಡದ ದೈ ಉಂಡೊಂದು ಅಂಡ ಒಂದೆಟ್ ಮಿಸ್ಟೇಕ್ ಮಲ್ದೆ ದೇ ಪನ್ನಾಗ ಒಂತೆ ದೈ ಇಪ್ಪುನು ಇತ್ತಿನ ಗೊಬ್ಬರ ಮತ ನೆಕ್ಕೆ ಜಾಸ್ತಿ ಪಾಡ್ನಿ ಎಂಚಾದಂತ ಜಾಸ್ತಿ ನಮ್ಮ ಎಕ್ಸ್ಪೆಕ್ಟೇಷನ್ ಏನಪ್ಪುಡು ಜಾಸ್ತಿ ಗೊಬ್ಬರ ಪಂಡ ಜಾಸ್ತಿ ಕೊರ್ಪುಡು ಇಟ್ಸ್ ರಾಂಗ್. ದೇ ಪನ್ನಾಗ ಜಾಸ್ತಿ ಗೊಬ್ಬರ ಪಂಡ ಜಾಸ್ತಿ ಕೊರ್ಪುಜಿ ಆಯ್ತಾ ಕೆಪಾಸಿಟಿ ಎತ್ತುಂಡು ಆತೆ ಕೊರ್ಪುಂಡು ಜಾಸ್ತಿ ಗೊಬ್ಬರ ಪಂಡ ಹಿರೇ ಮಾತ್ರ ಮಲ್ಲ ಆಪುಂಡು. ಓಕೆ ಒಂದು ಓಕೆ ನೋ ಪ್ರಾಬ್ಲಮ್ ನೆಟ್ ಬೆಂಡೆ ಆತಲು ಅವೇ ಮೂಲ್ ನಿಕುಲು ತೂವಲಿ ಒಂದು ಮತ ಫ್ಲವರ್ ಏನುಂಡು ಒಂದು ಡೆಡ್ ಫ್ಲವರ್ ಪಂಡ್ಪನಮ ಪಂಡ ಒಂದೇ ಟಾಪುಜಿ ಎಕ್ಸಾಂಪಲ್ ತೋಪಯನ್. ಓಕೆ ಮೂಲೆ ನಿಗಲಿ ಪರ್ಫೆಕ್ಟ್ ಆತೂರಿ ಒಂದು ಗಿಡ ಏತು ಲಾಯ್ಕೊಂಡು ತೂವಲಿ ಬಟ್ ಒಂದು ಏನ ಫ್ಲವರ್ ಉಂಡು ಒಂದು ಡೆಡ್ ಫ್ಲವರ್. ಸಾರಿ ಫೋಕಸ್ ಆವೊಂದಿಜ್ಜಿ. ಓಕೆ ನೋ ಪ್ರಾಬ್ಲಮ್ ನನ್ನ ದುಂಬ ಕೊಂಚ ಎಡ್ಡೆ ಮೊಬೈಲ್ ತನಕ ಅದ ಫೋಕಸ್ ಆಗೋದಕ್ಕ ಮೇ ಬಿ ತೋಜಿದುಪ್ಪು ಒಂದು ಡೆಡ್ ಫ್ಲವರ್. ಒಂದಕ್ಕೆ ಮೇಯ್ನ್ ರೀಸನ್ ಏನ ಬಂದಾಗ ಒಂದಕ್ಕೆ ಪಾಡ್ದಿನ ಗೊಬ್ಬರ ಜಾಸ್ತಿ ಆಯ್ತು ಗೊಬ್ಬರ ಬಂಡ ಸರ್ಕಾರಿ ಗೊಬ್ಬರ ಅಂದತ್ತು ಕಿದೆತ ಗೊಬ್ಬರ ಪಕ್ಕಂತೆ ಕೊರಿದ ಫಾರ್ಮದ ಗೊಬ್ಬರ ಪಾಡ್ದೆ ಅವೊಂಜಿ ಲಿಮಿಟೆಡ್ ಪಾರ್ದುಂಡಾತು ಯಾನು ಒಂತೆದ ಈಪುನು ಒಂತೆದ ಇಟ್ಟು ಮಸ್ತ್ ಬರ್ಪುಂಡ ಬರಡು ಥಿಂಕ್ ಮಲ್ತದ್ದು ಪಾಡ್ದೀನಿ ಬಟ್ ಇಂಚ ಆಯ್ನೆಟ್ಟು ಏನಾಂಡು ಬಂದಾಗ ಹೆಂಗೆ ಮಲ್ಲದ ಲಾಸ್ ಆಗಿ ವಿಡಿಯೋ ಮಲ್ಪರ ಒಂಜಿ ಕಂಟೆಂಟ್ ಆಂಡು ಅಲ್ಲಿ ಬೊಕ ನೆಕ್ಸ್ಟ್ ಬೆಂಡೆ ಮಲ್ಪುನಗ ಒಂಜಿ ಏನಪ್ಪ ನಮ್ಮ ಪ್ಲಾನಿಂಗ್ ಆನ್ ಪಂಡ ಏರ್ಲ ವರಾಣಿ ಮಿತ್ರದು ಬಂದು ಇದೆಲ್ಲ ಗೊತ್ತು ಪೂಜೆ ಕಲೆಗೆ ಅಂಚ ಫೈಲ್ ವರ ಅದು ಕಲ್ಪನು ಒಂದು ತೋಲಿ ಒಂದು ಲಂಚನೆ ಒಂದು ತೆಕ್ಕರೆ ಅದ ಒಂದೆಟ್ಟು ಪೂಲಾಗಿ ಪೋಂದುಂಡು ಬಟ್ ಒಂದೆಟ್ಟು ಏನಕ್ಕೋಸ್ಕರ ನನ್ನ ತೆಕ್ಕರೆ ಹತ್ತಿಜಿ ಬಂದಾಗ ಒಂದೆತ್ತ ರೀಸನ್ನೇ ಬೇತೆ ಒಂದೇ ಗೊಬ್ಬರ ಜಾಸ್ತಿ ಆದತ್ತು ಒಂದಕ್ಕೆ ಹನಿಕಲ್ನ ಪಾಲಿನೇಷನ್ ಕಮ್ಮಿ ಆದ ಹನಿಕಲ್ನ ಪಾಲಿನೇಷನ್ ಹನಿ ಪಂಡ ಜೇನುದ ಪಾಲಿನೇಷನ್ ಕಮ್ಮಿ ಅವರ ಮೇಯ್ನ್ ರೀಸನ್ ಏನ ಬಂದಾಗ ಮರ ಹಿಡಿದಿಂಚ ಕಂಟಿನ್ಯೂಸ್ ಅದು ಜೋರು ಬರ್ಸತ್ತುಂಡು ಅವೇ ರೀಸನ್ಗೋಸ್ಕರ ಅಂಡ್ ಇನಿ ಅಂತ ಬರ್ಸ ಕಮ್ಮಿ ಉಂಡು ಮೂಲ್ ವಿಡಿಯೋ ಬರ್ಪುಂಡೇಜಿ ಗೊತ್ತಿಜ್ಜಿ ಪಾಲಿನೇಷನ್ ಸ್ಟಾರ್ಟ್ ಮಲ್ದ. ಓಕೆ ಒಂದು ವಿಡಿಯೋ ಮಾತ್ರ ಬರೋಂದಿಜ್ಜಿ ಇಂದೆಟ್ಟು ಝೂಮ್ಲ ಮಲ್ಪರೆ ಆವೊಂದಿಜ್ಜಿತ್ತೆ ಡಿಸ್ಪ್ಲೇ ಆತು ದರಿದುಂಡು ದುಂಬದ ವಿಡಿಯೋ ಪಾರ್ದೆ ಅವೇನೆ ತೂಲೇಗ ಎರಡು ಬೇಜಾರು ಮಲ್ಪಚ್ಚಿ ಬಕ್ಕ ಮೂಲ್ ತೂವಲಿ ಲತ್ತಂಡೆ ಮತ್ತು ಆತನು ಒಂದೇ ಒಂಜಿ ಇನ್ಫಾರ್ಮೇಷನ್ಗೋಸ್ಕರ ವಿಡಿಯೋ ಮಲ್ದಿನಿ ಬಕ್ಕ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದು ಉಪ್ಪು ಕಾಂದು ನಿಗುಲ್ಲಾತಿ ಬೆಂಡೆ ಒಂದು ಏನೋ ಮಲ್ಪಡಲ್ಲ ಜಾಸ್ತಿ ಪಂಡ ಲಿಮಿಟೆಡ್ ಪಾಡಲಿ ಜಾಸ್ತಿ ಪಾಡ್ರೆ ಪೊಚ್ಚಿ ಜಾಸ್ತಿ ಪಾಡ್ರೆ ಪಂಡ ಗಿಡ ಲಾಯ್ಕ್ ಹಾಕುಡು ಮಲ್ಲ ಹಾಕುಡು ಆಂಡ ಇಟ್ಟು ಕಾಯಿ ಹಾಪಿಜಿ ಒಂದೇ ಮೇಯ್ನ್ ರೀಸನ್ ಹೆಚ್ಚಿನ ಕೊಲ್ಲ ಇಂಚಿನ ಪ್ರಾಬ್ಲಮ್ ಆದುಪ್ಪು ಒಂಜಿ 50% ಜನಕ್ಕೆ ಐಕ್ ನಿಜವಾದ ಏನು ಮಲ್ಪಡ್ಕೊಂಡಾಗ ಯಾನು ಅರೆಗಲೋಡು ಮಲ್ದಿನೆಟ್ಟು ಈತು ಪಾರ್ದಿತ್ತಿಜ್ಜಿ ಈತು ಗೊಬ್ಬರ ಪಾರ್ದಿತ್ತಿಜ್ಜಿ ಐಕ್ ಒಂಜಿ ಫಸ್ಟ್ ಗೊರ ಅಂತ ಕಿದೆತ ಗೊಬ್ಬರ ಪಾಡ್ದೆ ಅಲ್ತು ಪಕ್ಕ ಖಾಲಿ ಮಣ್ಣು ಪಾಡ್ದೆ ಅಲ್ತು ಪಕ್ಕ ನಡುಟು ಪೂ ಪೋರನ ಗೊರ ಕಿದೆತ ಗೊಬ್ಬರ ಪಾರ್ದಿತ್ತೆ ಆತೆ ಪಾಡ್ದೆ ನಿಕುಲ್ಲ ಆತೆ ಪಾಡ್ನ ಬೆಸ್ಟ್ ಒಂದು ಎಂಕೆ ಇನ್ನೊಂದುಂಡು ಇತ್ತೆ. ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ. ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಇಂಚಿನ ವಿಡಿಯೋ ಬೋಡಂಡ ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಮಲ್ತಿದ್ದಾಡ ನಾನು ಇಂಚಿತ್ತನೆ ವಿಡಿಯೋ ಮಲ್ಪಡ ಹಾಪುಂಡು ಸದ್ಯ. ಬಾಯ್ ಬಾಯ್ ಸಿ ಇನ್ ನೆಕ್ಸ್ಟ್ ವಿಡಿಯೋ.